ತುಳುನಾಡದ ಪ್ರತಿಷ್ಠಿತ ಸಂಸ್ಥೆ ಏನಂಚಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿರ್ದು ಭಾರಿ ವಿಶೇಷವಾಯಿನಂಚಿನ ತುಳುನಾಡದ ಸಾಂಪ್ರದಾಯಿಕ ಕಲೆ ಏನಂಚಿನ ಪಿಲಿವೇಷದ ವಿಶೇಷವಾಯಿನಂಚಿನ ಸ್ಪರ್ಧಾಕೂಟ ಅಕ್ಟೋಬರ್ 2 ತಾರೀಕಿಗೆ ಕಾಂಡೆ ವರ್ಮರ ಗಂಟೆ ಹಿಡಿದು ಮಧ್ಯರಾತ್ರಿ ಮುಟ್ಟ ಕುಡ್ಲದ ಕೇಂದ್ರ ಮೈದಾನ ನೆಹರು ಮೈದಾನಡ್ ನಡಪೆರೆ ಉಂಡು. 12 ತಂಡಲು ಈ ಕಾರ್ಯಕ್ರಮಡ್ ಸ್ಪರ್ಧಾಕೂಟಡ್ ಭಾಗವಹಿಸುವೆರು. ಐತ ಮುಖಾಂತರ ಪ್ರತಿ ಒಂಜಿ ತಂಡಗೆ 20 ಮಿನಿಟ್ದ ವಿಶೇಷವಾಯಿನಂಚಿನ ಅಕಲ್ನ ತಂಡದ ಪ್ರತಿಭೆ ತೋಜಿಪಾಯಿನಂಚಿನ ಅವಕಾಶ. ಒಂಜಿ ತಂಡದ 15 ಜನ ಐತದು. ಐಟು ಒಂಜಿ ಕಪ್ಪು ಪಿಲಿ ಒಂಜಿ ಅಪ್ಪೆ ಪಿಲಿ ಆದ ಉಪ್ಪುನಂಚಿನ ವಿಶೇಷವಾದ 32 ಕೆಜಿದ ಅರಿತ ಮುಡಿನ ವಿಶೇಷವಾಯಿನಂಚಿನ ಅಕಲ್ನ ಒಂಜಿ ಆ ಪ್ರತಿಭೆನ ತೋಜಿಪಾವನಂಚಿನ ವಿಶೇಷವಾದ ಕಾರ್ಯ ಆ ಪಿಲಿತ ತಂಡದ ಕುಲ್ ಮಲ್ಪೆರಲ್ಲೇರು. ಕುಡ್ಲದ ಜನಕ್ಕೂ ಭಾರಿ ವಿಶೇಷ ಈ ಒಂದು ಕಾರ್ಯಕ್ರಮ ಭಾಗವಹಿಸುವುದಿಲ್ಲೇರು. ಎಂಕಲ್ನ ಮನಸ್ಸದ ಇಚ್ಛೆ ಎಂಜಿನ ಬಂಡ ನೆಟ ಸ್ಪರ್ಧೆಯ ಬಹುಮಾನ ತಿಕ್ಕಿನಂಚಿನ ವಿಶೇಷವಾದ ತಂಡಗ ನನ್ನ ದುಂಬುದ ದಿನಟ್ಟು ರಾಜ್ಯದ ವ್ಯವಸ್ಥೆಡ್ಲ ಅಕ್ಲೆಗೆ ಒಂದು ವಿಶೇಷವಾದ ಸ್ಥಾನಮಾನ ಅವಕಾಶನ ಕೊರಡು ಅಂದು ಪನ್ಪುನಂಚಿನ ವಿಶೇಷ ನಮ್ಮ ಗೌರವಾನ್ವಿತ ಸಂಸದರ ಏನಂಚಿನ ಈ ಕಾರ್ಯಕ್ರಮದ ರೂವಾರಿ ಏನಂಚಿನ ನಳಿನ್ ಕುಮಾರ್ ಕಟೀಲೇರ್ನ ಈ ಕಾರ್ಯಕ್ರಮಕ್ಕೆ ಸಂಪೂರ್ಣ ನಳಿನ್ ಕುಮಾರ್ ಕಟೀಲೇರ್ನ ಮಾರ್ಗದರ್ಶನ ಜಿಲ್ಲೆದ ವಿಶೇಷವಾದ ಪ್ರತಿ ಒಂಜಿ ಜನಪ್ರತಿನಿಧಿಗಳನ್ನ ಜಿಲ್ಲೆದ ಅಧಿಕಾರಿನ ವರ್ಗದಗಳನ್ನ ಸಹಕಾರಡ್ ಈ ಕಾರ್ಯ ಭಾರಿ ಎಡ್ಡೆ ರೀತಿ ಆವೊಂದುಂಡು. ಈ 12 ತಂಡ ಐಟ್ ಭಾರಿ ಎಡ್ಡೆ ಇತ್ತಿನಂಚಿನ ಫಸ್ಟ್ ಪ್ರಥಮ ಬಹುಮಾನ ಬರ್ಪಣಂಚಿನ ತಂಡಗೆ ಭಾರಿ ಎಡ್ಡೆದ ಭಾರಿ ಮಲ್ಲ ರೀತಿಯ ಬಹುಮಾನ. 2ನೇ ತಂಡದ 2ನೇ ಬಹುಮಾನ ಬತ್ತಿನ ಬಹುಮಾನ, 3ನೇ ಬಹುಮಾನ ಭಾಗವಹಿಸುವಂಚಿನ ಪ್ರತಿ ಒಂಜಿ ತಂಡಗೆ ಬಹುಮಾನ ತಿಕ್ಕಂದಿನ ತಂಡ ವರಿದಿನ ವರ್ಮ ತಂಡಗೆ ಅಗ್ಲಗೆ ವಿಶೇಷವಾದ ಗೌರವ ಸಮರ್ಪಣೆ. ಅವತ್ತೊಂದು ಇಂಡಿವಿಜುವಲ್ ಎನ್ಮ ಪ್ರೈಸಸ್ ಈ ಒಂಜಿ ಕೇಂದ್ರ ಮೈದಾನಡ್ ಭಾರಿ ವಿಶೇಷವಾದ ಅವಕಾಶ. ಆ ಜೋಕ್ಲೆಗೆ ಮೋನೆಗೆ ವಾಟರ್ ಪೈಂಟ್ ಪಾಡ್ನಂಚಿನ ಅವಕಾಶ, ಟೀ ಶರ್ಟ್ ಮಾರಾಟ ಕೇಂದ್ರ, ಪಿಲಿತ ಟೊಪ್ಪಿದ ಮಾರಾಟ ಕೇಂದ್ರ, ಬತ್ತಿನಂಚಿನ ಪೂರ ಜನಗಳಿಗೆ ಮಧ್ಯಾಹ್ನದ ಉಣಾಸ್ದ ಬಗ್ಗೆ ರಾತ್ರಿದ ಉಣಾಸ್ದ ವ್ಯವಸ್ಥೆ, ಗೌರವಾನ್ವಿತ ಆಮಂತ್ರಿತರಿಗೆಲ್ಲ ಅಗ್ಲಿಗೆ ಪೂರ್ಣ ರೀತಿಯ ಅವಕಾಶ. ಒಂದು ಪೂರ ಯಶಸ್ವಿಯಾದ ಆಯೋಜನೆ ಮಾಡ್ತದೆ. ಐತ ಪೂರ ತಯಾರಿ ಆವೊಂದುಂಡು. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರೇನಂಚಿನ ಮಾಜಿ ಮೇಯರ್ ದಿವಾಕರ್, ಪ್ರಮುಖರೇನಂಚಿನ ಗೌರವಾನ್ವಿತ ಗಿರಿಧರ್ ಶೆಟ್ರ್, ಉದಯರ್, ನರೇಕ್ಷಣೆ ಲಲಿತ್ ಮೆಂಡನ್, ಚೇತನರ್, ಅವೇ ರೀತಿಯ ಇನ್ನಿತರ ಪ್ರಮುಖರು ಸೂರಜ್ ಕಾಮತೇರ್ ಅಕಲ್ನ ಪೂರ ವಿಶೇಷವಾದ ಒಂಜಿ ನಮ್ಮ ಪ್ರತಿಷ್ಠಾನದ ತಂಡ ಈ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತೊಂದುಂಡು. ನನ್ನ ತುಂಬದ ಈ ಪ್ರತಿಷ್ಠಾನದ ಜವಾಬ್ದಾರಿ ಕೇವಲ ಖಾಲಿ ಪಿಲಿವೇಷದ ಸ್ಪರ್ಧಾವೇಷನ ಮಲ್ಪುನ ಮಾಂದ್ರತ್ವ ಸ್ಪರ್ಧಾಕೂಟನ ನಾನಾ ರೀತಿಯ ಧಾರ್ಮಿಕದ ವ್ಯವಸ್ಥೆ ಸಾಮಾಜಿಕ ಚಿಂತನೆ ಮುಖಾಂತರ ಕಾರ್ಯ ಮಲ್ಪಡು ಒಂದು ಪನ್ಪುನಂಚಿನ ಭಾವನೆ ಈ ಒಂಜಿ ಪ್ರತಿಷ್ಠಾನಗುಂಡು. ಅಣ್ಣ ಯಾನೊಂಜಿ ಶಾಸಕ ಅದು ನೆಟ್ಟು ಸಂಪೂರ್ಣವಾದ ಯಾನು ಕುಡ್ಲದ ಈ ನಮ್ಮ ಸಾಂಪ್ರದಾಯಿಕ ಕಲೆನ ರಾಜ್ಯಡ್ ದೇಶಡ್ ನನ್ನತ್ತು ವಿಸ್ತರಣೆ ಮಲ್ಪಡು. ನನಾದ ಜನಗಳಿಗೆ ನಮ್ಮ ಪಿಲಿವೇಷದ ವಿಶೇಷತೆ, ನಮ್ಮ ಸಂಪ್ರದಾಯ ಎಂಚಿನ ಈ ತುಳುನಾಡದ ಮಣ್ಣದ ಕೊಡುಗೆ ಎಂಚಿನ ವಿಶೇಷತೆ ಎಂಚಿನ ಒಂದೇನು ಪೂರ ತೊಜಿಪಾದ ಕೊರ್ಪಣಂಚಿನ ವಿಶೇಷವಾದ ಜವಾಬ್ದಾರಿ ನಂಗೆ ಕುಂಡು ಐಕಾದ ಯಾನ್ ಸರಿಸುಮಾರು 4,000 ಜನಕ್ಕೆ ಕುಳ್ನಂಚಿನ ಗ್ಯಾಲರಿ ನಮ್ಮ ಆಯೋಜಕರು ಆಯೋಜನೆ ಮಲ್ದೊಂದೇರು. ಕುಡ್ಲದ ಪ್ರತಿ ಒಂಜಿ ಜನಕ್ಕೆ ಭಾರಿ ಒಂಜಿ ಶಾರ್ಟ್ ಸ್ಪ್ಯಾನಡ್ ಶಾರ್ಟ್ ವ್ಯವಸ್ಥೆಡ್ ಈತ ಪೂರ ತಯಾರಿ ಮಲ್ತೊಂದು ಪುನಂಚಿನ ಸಂದರ್ಭಡು ಯಾನ್ ನಿಕ್ಲೆಗೆ ಪೂರರೆಗ್ಲು ಈ ಮಾಧ್ಯಮದ ಮುಖಾಂತರ ಯಾನ್ ಆಮಂತ್ರಣ ಕೊರೊಂದುಲ್ಲೆ ಕಾರ್ಯಕ್ರಮಕ್ಕೆ ಬಲೆ ಪಿಲಿ ಪರ್ವದ ಕಾರ್ಯಕ್ರಮವನ್ನು ವಿಶೇಷದ ತೂಲೆ ನಿಖಲು ಭಾಗವಹಿಸೋನ್ಲೆ ಐತ ಮುಖಾಂತರ ಈ ಪಿಲಿ ಪರ್ವದ ವಿಶೇಷತೆ ರಾಜ್ಯ ದೇಶ
ವಿದೇಶಕ್ಕೆ ವಿಸ್ತರಣೆ ಮಲ್ಪಂಚಿನ ದೃಷ್ಟಿ ನಿಖಲನ ಸಹಕಾರ ತಿಕ್ಕಡು ಅಂದ ಪನೊಂದು ಯಾನ ಕುಡ್ಲದ ಈ ಜಿಲ್ಲೆದ ಜನಗಳಿಗೆ ವಿಶೇಷವಾದ ಕೈ ಜೋಡಿಸ ತರ ತಗ್ಗಾದು ಯಾನ್ ಈ ಕಾರ್ಯಕ್ರಮಕ್ಕೆ ಆಮಂತ್ರಣ ಕೊರೊಂದುಲ್ಲ ಬಲೆ ನಮ್ಮ ಪೂರ ಈ ಕಾರ್ಯಕ್ರಮದ ಭಾಗಿಯಾಕ ಕುಡ್ಲದ ವಿಶೇಷತೆ ಕುಡ್ಲದ ತುಳುನಾಡದ ಈ ಒಂಜಿ ಆ ದೇವರನ ಶಕ್ತಿ ಎಂಚಿನ ಐತ ಕೊಡುಗೆ ಎಂಚಿನ ಅವಿನ ಜನಗಳಿಗೆ ತಿರುಪಾದ ಕೊರಪಣಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಭಾರಿ ಯಶಸ್ಸಾದ ಮಲ್ಪುಗ ಅಂದ ಪನೊಂದು ಯಾನ ಪೂರೆಗಳ ಯಾನ ಕೈ ಜೋಡಿಸ ತರ ತಗ್ಗಾದು ಯಾನ ದಸರಾ ಪರ್ವದ ಶುಭಾಶಯನ ಕೊರೊಂದು ಕಾರ್ಯಕ್ರಮಕ್ಕೆ ಆಮಂತ್ರಣ ಕೊರೊಂದುಲ್ಲ ಧನ್ಯವಾದ.